ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/12/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆನಿಕ್ಲು ವಿದ್ಯೆನು ಓದೋಡು ಬೊಕ್ಕ ಓದೋಡಾಪುನು ಇದೇಟ ಆಶೀರ್ವಾದದ ಪಾತರೆಜ್ಜಿ ನಿಕ್ಲು ಮಾತೆರಗಲಿಂದನೆ ತೆರುಕೊಲೆ ಬಾಬನು ನೆನಪು ಮಲ್ತರಡ ಮಾತ ದುಃಖಲು ದೂರಾಪುನು. ಪ್ರಶ್ನೆ: ಮನುಷ್ಯರಿಗೂ ವಾವ ಚಿಂತೆಲುಂಡು ನಿಕ್ಲು ಜೋಕ್ಲೆಗೂ ಹೂವೆ ಚಿಂತೆ ಇಜ್ಜಿದಾಯಿಗೂ? ಉತ್ತರ: ಮನುಷ್ಯರಿಗೆ ಈ ಸಮಯದ ಚಿಂತೆ ಉಂಡು. ಬಾಲೆ ರೋಗಿ ಅಂಡ ಚಿಂತೆ, ಮಗೆ ಸೈತುಬೋಯಂಡ ಚಿಂತೆ, ಎರೆಗಾಂಡಲ ಜೋಕ್ಲ ಒಂದೆತ್ತಂಡ ಚಿಂತೆ, ಎರಾಂಡಲ ಹೆಚ್ಚ ದವಸ ಧಾನ್ಯನು ದಿಯೊಂಡೆಡ್ ಪೊಲೀಸುದಕಲು ಅತ್ತಂಡ, ತೆರಿಗೆ ವಸೂಲಿ ಮಲ್ಪನಕಲು ಬತ್ತೇರು ಪಂದಿತ್ತಂಡ ಚಿಂತೆ. ಇದು ಕೊಳಕು ಪ್ರಪಂಚ, ದುಃಖ ಕುರುಪುನಂಚಿನ ಪ್ರಪಂಚ ಆದುಂಡು ನಿಕ್ಲು ಜೋಕ್ಲೆಗ್ ಹೂವಿ ಚಿಂತೆ ಇಜ್ಜಿ ದೇಪಂಡ ನಿಕ್ಲೆಗ್ ಸದ್ಗುರು ಬಾಬಾ ತಿಕ್ಕದೇರು ಎಂಕ್ಲಿನ ಚಿಂತೆರ್ದು ದೂರ ಮಲ್ತೇರು. ಸದ್ಗುರು ಬಂದು ಮನ್ಪೇರು ನಿಕ್ಲಿತ್ತ ಇಂಚಿನ ಪ್ರಪಂಚಡು ಹೋಪರು ಒಲ್ಪ ಹೂವಿ ಚಿಂತೆ ಇಜ್ಜಿ. ಗೀತೆ: ನಿಕಲು ಪ್ರೀತಿದ ಪಂಡ ಈರು ಪ್ರೀತಿದ ಸಾಗರ ಆದುಲ್ಲರು. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು ಗೀತೆನಿ ಕೇಂಡೇರು ಅರ್ಥಂಲಾ ತೆರಿಯೊಂದೇರು ಎಂಕುಲ ಸಹ ಮಾಸ್ಟರ್ ಪ್ರೀತಿದ ಸಾಗರ ಅವಡಾಪನು. ಆತ್ಮ ಮಾತಿರ್ಲ ಸಹೋದರಾದುಲ್ಲೇರು ಆಯ್ನೆಡ್ದವರ ಬಾಬಾ ನಿಕಲು ಸಹೋದರರಿಗೆ ಪನ್ಪೇರು ಎಂಜ ಯಾನು ಪ್ರೀತಿದ ಸಾಗರ ಆದುಲ್ಲೆ ಅಂಚೆನೆ ನಿಕುಲ ಸಹ ಮಸ್ತ್ ಪ್ರೀತಿರ್ದು ನಡಪಡಾಪನು. ದೇವತೆರಡ ಮಸ್ತ್ ಪ್ರೀತಿ ಇಪ್ಪುಂಡು ಆಕ್ಲೇನ ಏತೊಂಜಿ ಪ್ರೀತಿ ಮಲ್ಪೇರು ನೈವೇದ್ಯನು ದೀಪೇರು ನಿಕ್ಲಿತ್ತ ಪಾತ್ರ ಪವಿತ್ರ ಅವಡಾಪನು. ಓವೆ ಮಲ್ಲ ಪಾತೆರೆಜ್ಜಿ ಇಂದು ಮಸ್ತ್ ಚೀಚಿ ಪ್ರಪಂಚವಾದುಂಡು ಪ್ರತಿಯೊಂಜಿ ಪಾತೆರದ ಚಿಂತೆ ಉಪ್ಪು ದುಃಖದ ಪಿರೋಡು ದುಃಖನೇ ಉಂಡು ಇಂದೇಕು ದುಃಖಧಾಮ ಬಂದು ಮನೋಡಾಪನು. ಪೊಲೀಸರು ಅತ್ತಂಡ ಕಂದಾಯ ವಸೂಲಿ ಮಲ್ಪನಕಲು ಬತ್ತೆರಡ ಮನುಷ್ಯರಿಗೂ ಏತೊಂಜಿ ಹಾನಿಯಾದ ಬರ್ಬೋದು ಪಾತೆರಣಿಕೆನಚ್ಚಿ ಎರಾಂಡಲ ಹೆಚ್ಚ ದವಸಧಾನ್ಯನು ದೀವಂಡರು ಪೊಲೀಸರು ಬತ್ತೇರು ಬಂದಿತ್ತಂಡ ತಬ್ಬಿಬ್ಬಾದು ಬಿಡ್ಪೇರು. ಇಂದು ಎಂಚಿನ ಕೊಳಕು ಪ್ರಪಂಚವಾದುಂಡು ನರಕತ್ತೆ ಸ್ವರ್ಗನು ನೆನಪುಲ ಮಲ್ಪೇರು. ನರಕಡ್ದು ಬೊಕ್ಕ ಸ್ವರ್ಗ, ಸ್ವರ್ಗಡ್ದು ಬೊಕ್ಕ ನರಕ. ಈ ಚಕ್ರ ತಿರುಗೊಂದುಪ್ಪುಂಡು. ಜೋಕ್ಲೆ ತೆಗೆದು ಬಾಬಾ ಇತ್ತೆ ಸ್ವರ್ಗವಾಸಿಯಾದ ಮಲ್ಪೆರ ಬೈತೇರು, ನರಕವಾಸಿಯರ್ದು ಸ್ವರ್ಗವಾಸಿಯಾದ ಮಲ್ಪೇರು. ಅಲ್ಪ ವಿಕಾರ ಒಪ್ಪುನನೇ ಇಜ್ಜಿ ದೇಪಂಡ ರಾವಣನೇ ಒಪ್ಪುಜೆ ಅವು ಸಂಪೂರ್ಣ ನಿರ್ವಿಕಾರಿದೆ ಶಿವಾಲಯವಾದುಂಡು. ಇದು ವೈಶಾಲ್ಯವಾದುಂಡು. ನನ್ನ ಒಂತೆ ಸಮಯಡೆ ತೂಲೆ ಈ ಪ್ರಪಂಚಡು ಸುಖ ಉಂಡೆ ಅತ್ತು ದುಃಖ ಉಂಡೆ ಪಂಪು ಮಾತೆರೆಗಳ ಅರ್ಥ ಒಂದು ಒಂತೆ ಭೂಕಂಪ ಅಂಡಯವು ಮನುಷ್ಯನ ಸ್ಥಿತಿ ಎಂಚಿನಾದ ಬಿಟ್ಕೊಂಡು ಸತ್ಯಗೊಟ್ಟು ಚಿಂತೆದ ಪಾತ್ರನೇ ಒಪ್ಪುಜಿ ಮುಲ್ಪಂತು ಮಸ್ತ್ ಚಿಂತೆ ಉಂಡು. ಬಾಲ್ಯ ರೋಗಿ ಅಂಡ ಚಿಂತೆ, ಸೈತುಕೊಂಡ ಚಿಂತೆ, ಚಿಂತೆ ಉಂಡು. ಚಿಂತೆರ್ದು ಮುಕ್ತ ಮಲ್ತೇರು ಸದ್ಗುರು ಬಂದು ಗಾಯನ ಉಂಡು. ಮಾತೆರ್ನಲ್ಲ ಸ್ವಾಮಿ ಪಂಡ ಪ್ರಭು ಒರಿಯಾದುಲ್ಲಿರುತ್ತೆ. ನಿಗಲು ಶಿವಬಾಬನ ಎದುರುಡು ಕುಲ್ದರು ಈ ಬ್ರಹ್ಮಲ ಸಹ ಗುರು ಅತ್ತು ಬೇರೆ ಭಾಗ್ಯಶಾಲಿ ರಥವಾದುಲ್ಲಿರು. ಬಾಬಾ ಈ ಭಗೀರಥನ ಮೂಲಕ ಓದವರು ಆರು ಜ್ಞಾನ ಸಾಗರ ಆದುಲ್ಲಿರು. ನಿಕ್ಲಿಗ್ಲು ಸಹ ಸಂಪೂರ್ಣ ಜ್ಞಾನ ತೆಗೆದರು. ನಿಕ್ಲು ತೆರೆಯೋಣಂದೆಪ್ಪನ ದೇವತೆಲು ಏರ್ಲ ಇಚ್ಚಿ ಸತ್ಯ ಬೊಕ್ಕ ಅಸತ್ಯದ ಪರಿಶೀಲನೆ ನಿಕ್ಲೆಗೊಂಡು ಪ್ರಪಂಚಡು ಏರೆಗ್ಲ ತೆರೆದಿಜಿ ಸತ್ಯ ಖಂಡ ಇತ್ತಂಡಿತ್ತೆ ಅಸತ್ಯ ಖಂಡವಾದುಂಡು. ಸತ್ಯ ಖಂಡನು ಏಪ ಬೊಕ್ಕ ಏರು ಸ್ಥಾಪನೆ ಮಲ್ತಿರು ಪನ್ಪು ಏರೆಗ್ಲ ತೆರೆದಿಜಿ. ಇಂದು ಅಜ್ಞಾನ ಅಂಧಕಾರದ ರಾತ್ರಿಯಾದುಂಡು ಬಾಬಾ ಬತ್ತದ ಪ್ರಕಾಶನ ಕೊರ್ಪೇರು. ನಿಕ್ಲ ಗತಿ ಮತ ನಿಕ್ಲೆಗೆ ಗೊತ್ತು ಬಂದು ಪನ್ಪೇರು ಪಂಡ ಸರ್ವಶ್ರೇಷ್ಠೆ ಆರೋರಿಯಾದುಲ್ಲೇರು. ಒರಿನ ಮಾತಲ ರಚನೆಯಾದುಂಡು ಆ ರಚಯಿತ ಬೇ ಹದ್ದದ ಬಾಬಾ ದುಲ್ಲೇರು. ಆ ಲೌಕಿಕ ಬಾಬಾ ಹದ್ದದ ಬಾಬಾ ದುಪ್ಪೇರು. 2-4 ಜನ ಜೋಕ್ಲಿನ ರಚನೆ ಮಲ್ಪೇರು. ಜೋಕ್ಲ ಒಂದೆತ್ತಿನ ಚಿಂತೆಯಾದ ಹುಡುಕೊಂಡು ಅಂಡ ಸತ್ಯಗೊಟ್ಟು ಈ ರೀತಿದ ಪಾತೆರ ಪೂಜೆ ಅಲ್ಪ ನಿಕ್ಲು ದೀರ್ಘಾಯಸದಕಲು ಧನವಂತರಾದಪ್ಪರು ನಿಕ್ಲು ಆಶೀರ್ವಾದನ ಕೊರ್ಪುಜರು. ಇಂದು ವಿದ್ಯಾರ್ಥಿ ನಿಕ್ಲು ಶಿಕ್ಷಕ ಆದುಲ್ಲರು ಕೇವಲ ಶಿವ ಬಾಬನು ನೆನಪು ಮಂತಡ ವಿಕರ್ಮಲು ವಿನಾಶಾಪನ ಬಂದು ಪಂಪೇರು. ಇಂದು ಸಹ ಶಿಕ್ಷಣ ಉಂಡತ್ತೆ ಇದಕ್ಕೆ ಸಹಜ ಯುಗ ಅದನ್ನ ನೆನಪು ಬಂದು ಪನಟಾಪನು. ಆತ್ಮ ಅವಿನಾಶಿ, ಶರೀರ ವಿನಾಶಿಯಾದುಂಡು ಬಾಬಾ ತೆರಿಪವೇರು. ಎಲ್ಲ ಸಹ ಅವಿನಾಶಿಯಾದುಲ್ಲೆ ಪತಿತೇರನ ಪಾವನ ಮಲ್ಪರ ಬಲಿ ಬಂದು ನಿಕ್ಲು ಏನಲೆಪ್ಪರು ಆತ್ಮನೆ ಪನ್ಪುನತ್ತೆ. ಪತಿತಾತ್ಮ ಮಹಾನಾತ್ಮ ಬಂದು ಪನಡಾಪನು. ಪವಿತ್ರತೆ ಇತ್ತವರಾಗ ಸುಖ ಶಾಂತಿ ಲೊಪ್ಪುನು.
ಇದು ಮಸ್ತ್ ಪವಿತ್ರ ಚರ್ಚ್ ಆದನು. ಕ್ರಿಶ್ಚಿಯನ್ಯರ್ನ ಚರ್ಚ್ ಪವಿತ್ರ ಸ್ಥಾನ ಅದು ಪೂಜಿ ಅಡೆಗೆ ವಿಕಾರಿಲು ಹೋಗಿರು. ಮುಲ್ಪ ವಿಕಾರಿಲೆಗೆ ಬರ್ರೆ ಅನುಮತಿ ಇಚ್ಚಿ ಒಂಜಿ ಕಥೆಲ ಉಂಡತೆ. ಇಂದ್ರ ಸಭೆಟ್ಟು ಊರಿ ಏರನೋಲೆ ಮುಚ್ಚಿದಿ ಒಂದು ಲೆತೊಂದು ಬತ್ತೆ. ಅವು ಮಹಾತೆರೆಗಳ ಅರ್ಥಾಂಡು ಕೂಡ ಅಕ್ಲೆಗೆ ಕಲ್ಲಾದ ಬುಡು ಬಂದು ಶಾಪ ತಿಕ್ಕುನು. ಅನ್ನ ಮುಲ್ಪ ಶಾಪ ಅಂಚಿನತ ಹೂವೆ ಪಾತೆರೆಜ್ಜಿ ಮುಲ್ಪ ಜ್ಞಾನದ ಬರ್ಸ ಹಾಕೊಂಡು ಪತಿತೇರಿ ಏರ್ಲ ಈ ಪವಿತ್ರ ಸ್ಥಾನಕ್ಕೆ ಬರ್ರೆ ಸಾಧ್ಯ ಇಜ್ಜಿ ಒಂಜಿ ದಿನ ಇಂದು ಆಪುಂಡು ಮಸ್ತ್ ಮಲ್ಲ ಹಾಲು ನಿರ್ಮಾಣ ಹಾಕೊಂಡು ಇನ್ನು ಮಸ್ತ್ ಪವಿತ್ರ ಸ್ಥಾನ ಆದುಪ್ಪುಂಡು ನಿಗುಲ ಸಹ ಪವಿತ್ರ ಆದುಪ್ಪರು ವಿಕಾರಜ್ಜಂದ ಸೃಷ್ಟಿ ಎಂಚ ನಡಪುಂಡು ಇನ್ನು ಎಂಚ ಆಪುಂಡು ಬಂದು ಮನುಷ್ಯರು ತೆರೆಯುವರು. ಅಕ್ಲೆಡ ತಮ್ಮ ಜ್ಞಾನ ಒಪ್ಪುಂಡು ದೇವತೆಲ್ಲ ಎದುರು ಹೋದು ಇರು ಸರ್ವಗುಣ ಸಂಪನ್ನರು ಇಂಕ್ಲು ಪಾಪಿಲು ಬಂದು ಬಂದರು. ಆಯ್ನಿರ್ದವರ ಸ್ವರ್ಗ ಮಸ್ತ್ ಪವಿತ್ರ ಪ್ರಪಂಚ ಆದುಂಡು. ಆರೆ ಕೂಡ ಅಕುಲೆ ಕೂಡ 84 ಜನ್ಮದ ತಂದು ಕೂಡ ಪವಿತ್ರ ಆಪಿರು. ಅವು ಪಾವನ ಪ್ರಪಂಚ ಇಂದು ಪತಿತ ಪ್ರಪಂಚ ಆದುಂಡು. ಜೋಕ್ಲ ಎರಡ ಕುಶಿನಾಚರಣೆ ಮಲ್ಪಿರು. ರೋಗಿ ಎರಡ ಮೊನೆ ಚಪ್ಪೆಯಾದ ಬಿಡ್ಪುನು. ಸೈತು ಬರಡ ವರಾನೆ ಮರ್ಲಾದ ಬಿಡ್ಪೇರು. ಇಂಚಲ ಕೆಲವರು ಅದು ಬಿಡ್ಪೇರು. ಅಂಚಿನಕ್ಲೇನು ಲೆತೊಂದು ಬರ್ಪೇರು. ಬಾಬಾ ಬೇರ್ನ ಬಾಲೆ ಮೊಕಲ್ನ ಬಾಲೆ ಸೈತುಕೊಂಡು ಬಂದು ಮಕ್ಕಳಿಗೆ ತರೆ ಹಾಳಾದುಕೊಂಡು ಬಂದು ಅನ್ಪೇರು. ಎಂದು ದುಃಖದ ಪ್ರಪಂಚ ಇತ್ತೆ. ಈತೆ ಬಾಬಾ ಸುಖದ ಪ್ರಪಂಚೋಡು ಲೆತೊಂದು ಹೋಗ್ಪೇರು. ಐದವರ ಶ್ರೀಮಂತ ಲೆಕ್ಕ ನಡಪೇರು. ಮಸ್ತಿ ಎಡ್ಡೆ ಗುಣಕುಲ ಒಪ್ಪುನು. ಏರು ಮಲ್ಪೇರು ಆಕಳು ಪಡೆಪೇರು. ದೈವಿ ನಡವಳಿಕೆ ಬೋರ್ಡ್ ಹಾಕುನು. ಶಾಲೆಡು ರಿಜಿಸ್ಟರ್ ನಡವಳಿಕೆ ಅಂತುಪ್ಪೇರು. ಕೆಲವರಂತೂ ಪಿದೈಗೆ ತಿರುಗುದುಪ್ಪೇರು. ಅಪ್ಪ ಅಮ್ಮನ ಉಸಿರು ಕಟ್ಟವೇರು. ಈತೆ ಬಾಬಾ ಶಾಂತಿಧಾಮ ಸುಖಧಾಮಡು ಲೆತೊಂದು ಹೋಗ್ಪೇರು. ಇಂದಕ್ಕೆ ಶಾಂತಿದ ಶಿಖರ ಬಂದ ಪನೋಡಾಪುನು. ಸ್ವಲ್ಪ ಆತ್ಮಲು ನಿವಾಸ ಮಲ್ಪರೋ ಅವು ಶಾಂತಿದ ಶಿಖರವಾದುಂಡು. ಸೂಕ್ಷ್ಮತನ ಮೂವಿಯಾದುಂಡು. ಕೇವಲ ನಿಕುಲೈತ ಸಾಕ್ಷಾತ್ಕಾರ ಮಲ್ಪರು. ಬಾಕಿ ಬೊಕ್ಕದಾಲ ಇಜ್ಜಿ ಇಂದೆಟ್ಲ ಜೋಕ್ಲೆಗೆ ಸಾಕ್ಷಾತ್ಕಾರ ಆದುಂಡು. ಸತ್ಯೋಗೊಟ್ಟು ಪ್ರಾಯನಾಗ ಖುಷಿದ್ದು ಶರೀರನ್ನು ಬುದು ಬಿಡ್ಪೇರು. 84 ಜನ್ಮದ ಪರತು ಪೊರೆಯಾದುಂಡು. ಬಾಬಾ ತೆರಿಪೇರು ನಿಕುಲು ಪಾವನ ಆದುಂಡರು. ಇತ್ತೆ ಪತಿತಾದುಲ್ಲರು. ನಿಕ್ಲೇನು ಪಾವನ ಮಲ್ಪೆರ ಬಾಬಾ ಬೈದರು. ನಿಕ್ಲು ಏನನು ಲೈದರತ್ತೆ. ಜೀವಾತ್ಮನೆ ಪತಿತಾದುಂಡು ಕೂಡ ಅವೇ ಪಾವನ ಆಗುಂಡು. ನಿಕ್ಲಿ ದೇವಿ ದೇವತಾ ಮನೆತನದಕ್ಲಾದುಲ್ಲರು. ಇತ್ತೆ ಅಸುರಿ ಮನೆತನದಕ್ಲಾದುಲ್ಲರು. ಅಸುರಿ ಬೊಕ್ಕ ಐಶ್ವರ್ಯಾತನ ದೈವಿ ಮನೆತನಡು ಎತುಂಜಿ ಅಂತರವನ್ನು. ನಿಕ್ಲು ಇಂದು ಬ್ರಾಹ್ಮಣ ಕುಲವಾದುಂಡು ವಂಶಾವಳಿಗೆ ಮನೆತನ ಬಂದು ಪನುಡಾಪುಂಡು. ಅಲ್ಪ ರಾಜ್ಯ ಒಪ್ಪುಂಡು. ಮುಲ್ಪ ರಾಜ್ಯ ಇಜ್ಜಿ ಗೀತೆಡು ಪಾಂಡವರ ಬೊಕ್ಕ ಕೌರವನ ರಾಜ್ಯವನ್ನು ಬರೆತರು. ಅಂಡ ಈ ರೀತಿ ಇಜ್ಜಿ ನಿಕ್ಲಂತೂ ಆತ್ಮಿಕ ಜೋಕ್ಲಾದುಳ್ಳರು. ಬಾಬಾ ತೆರಿಪೇರು ಮಧುರ ಜೋಕ್ಲೆ ಮಸ್ತು ಮಧುರಾದು ದೇಹಾಭಿಮಾನ ಬಿಡ್ಲೆ. ದೇಹಾಭಿಮಾನದ ಕಾರಣನೇ ಪ್ರೀತಿದ ಸಾಗರಾದ ಪೂಜೆರು. ಆಯ್ನರ್ದವರ ಕೂಡ ಮಸ್ತ್ ಶಿಕ್ಷಣ ಅನುಭವಿಸೋದಾಪುಂಡು. ಪೆಟ್ಟು ತಿಂದದ ಅಲ್ಪ ಸ್ವಲ್ಪ ರೊಟ್ಟಿ ತಿಂದಿಲ ಕಾಪುಂಡು. ಸ್ವರ್ಗೋಡು ಹೋಗ್ಪೇರು. ಅಂಡ ಮಸ್ತ್ ಪೆಟ್ಟು ತಿನ್ಪೇರು. ಶಿಕ್ಷೆಲು ಎಂಚ ದಿಕ್ಕುನು ಪನ್ಪನಲ ಸಹ ನಿಕ್ಲು ಜೋಕ್ಲು ಸಾಕ್ಷಾತ್ಕಾರ ಮಾಡ್ತಿದ್ದಾರೆ. ಬಾಬಾ ಅಂತೂ ತೆರಿಪದರೆ ಜೋಕ್ಲಿ ಮಸ್ತ್ ಪ್ರೀತಿಯುದು ನಡಪಲು ಇಜ್ಜಿ ಬಂದಿತ್ತಿನ ಕೋಪದ ಅಂಶವಾದ ಬಿಡ್ತಾನೆ. ಅಭಿನಂದನ ಪಲ್ಲೆ ಬಾಬಾ ತೆಗೆದಿರು. ಏರಿ ಎಂಕ್ಲಿನ ನರಕೊಡ್ದು ದೆತ್ತದು ಸ್ವರ್ಗೋಡು ದೆತ್ತೊಂದು ಹೋಗ್ಪೇರು. ಶಿಕ್ಷಣ ಅನುಭವಿಸಿ ನಾವು ಮಸ್ತ್ ಹಾಳಾದುಂಡು ನಿಕ್ಲು ತೆರಿಯೊಂದರು. ಸತ್ಯೋಗೊಟ್ಟು ಪ್ರೀತಿದ ರಾಜಧಾನಿ ಒಪ್ಪನು. ಪ್ರೀತಿದ ವಿನಃ ಬೊಕ್ಕದಾಲ ಇಜ್ಜಿ ಮುಲ್ಪಾಂಡ ಎಲ್ಲಿಯ ಬಾತೆರಗು ಮೋನೆ ಬದಲಾದು ಬಿಡ್ಕೊಂಡು ಬಾಬಾ ತೆರಿಪೇರು ಯಾನು ಪತಿತ ಪ್ರಪಂಚಡು ಬೈದೆ. ಎಂಕ್ ಪತಿತ ಪ್ರಪಂಚಡೆ ನಿಮಂತ್ರಣ ಕೊಡ್ಪೇರು. ಬಾಬಾ ಬೊಕ್ಕ ಮಾತೆರೆಗಳ ಅಮೃತವನ್ನು ಬರ್ಪೇರು. ಅಮೃತವನ್ನು ಪರ್ಲೆ ಬಂದು ನಿಮಂತ್ರಣ ಕೊಡ್ಪೇರು. ವಿಷಯ ಬೊಕ್ಕ ಅಮೃತದ ಒಂಜಿ ಪುಸ್ತಕ ಬಿಡುಗಡೆಯಾದನು. ಪುಸ್ತಕ ಬರೆಪುನಕ್ಲೆಗೂ ಬಹುಮಾನಲ ತಿಕ್ಕದನು. ಪ್ರಸಿದ್ಧವಾದನು. ತೂವಡು ಐಟು ಎಂಚಿನ ಬರುತ್ತೇರು. ಬಾಬಂತ ಮನ್ಪೇರು ಯಾನ ನಿಕ್ಲೆಗೆ ಜ್ಞಾನಾಮೃತವನ್ನು ಪರಿಪವೆ ಕೂಡ ನಿಕ್ಲು ವಿಷಯನು ದಯವು ಬರು. ರಕ್ಷಾಬಂಧನ ಸಹ ಈ ಸಮಯದ ನೆನಪಾಡ್ತತ್ತೆ. ಬಾಬಾ ಮಹಾತೆರೆಗಳ ಪನ್ಪೇರು ಪವಿತ್ರಾಪನ ಪ್ರತಿಜ್ಞೆ ಮಲ್ಪಲೆಂದು ಅಂತಿಮ ಜನ್ಮ ಆದುಂಡು. ಪವಿತ್ರಾಪರು ಯೋಗುಡು ಉಪ್ಪರನ್ನೆತ್ತಂಡ ಪಾಪಲು ಕಲಿಯುಂಡು. ಎಂಕುಲು ನೆನಪುಡು ಉಪ್ಪುನೈ ಅತ್ತಿಜ್ಜೆ ಬಂದು ತಮ್ಮ ಹೃದಯನಕ್ಕೇನೊಲ್ಲೆ ಜೋಕ್ಲೆ ನೆನಪು ಮಲ್ಪಲೆ ಖುಷಿ ಆಪಿರತ್ತೆ. ನೆನಪು ಮಲ್ತುಡು ಖುಷಿ ಆಪಿರತ್ತೆ. ಸ್ತ್ರೀ ಪುರುಷರನ್ನ ನೆನಪು ಮಲ್ತುಡು ಖುಷಿ ಆಪಿರು. ಐದವರ ಮಕ್ಕಳು ಏರು ಭಗವನ್ ವಾಚ ನಿರಾಕಾರ. ಬಾಬಾ ತೆರಿಪೇರಿಯಾನು ಬೆರ್ನ ಪಂಡ ಕೃಷ್ಣನ
84ನೇ ಜನ್ಮದ ಬೊಕ್ಕ ಕೂಡ ಸ್ವರ್ಗದ ಮಾಲಿಕಾದ ಮಲ್ಪೆ ನಲ್ಲ ವೃಕ್ಷ ಇಲ್ಲಿ ಅದುಂಡು ಮಾಯದ ಮಸ್ತು ಬಿರುಗಾಳಿಲು ಬರ್ಪುಂಡು ಇಂದು ಮಾತಲ ಗುಪ್ತ ಪಾತರಾದುಂಡು ಜೋಕ್ಲೆ ನೆನಪದ ಯಾತ್ರೆಡುಪ್ಪುಲೆ ಬೊಕ್ಕ ಪವಿತ್ರಾಲಿ ರಾಜಧಾನಿ ಮುಲ್ಪನೆ ಸ್ಥಾಪನೆ ಉಂಟಾಪುಂಡು ಗೀತೆಡು ಲಡೆಯಿಂದ ತೊಚ್ಪವಿರು ಪಾಂಡವರು ಪರ್ವತದ ಮಿತ್ತು ಕರೆದು ಪೋಯಿರು ಆತೆ ಫಲಿತಾಂಶದ ಅಲ ಇಚ್ಚಿ ಇತ್ತೆನಿಕಲು ಜೋಕುಲು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯವನ್ನು ತಿಳಿಯುವರು ಬಾಬಾ ಜ್ಞಾನಸಾಗರತೆ ಯಾರು ಪರಮಾತ್ಮದಲ್ಲಿರು ಆತ್ಮದ ರೂಪದಾದ ಇಂದು ಸಹ ಏರಿಗಳ ತಿಳಿಸಿ ನಿಗಲ ಬುದ್ಧಿಡು ಬಿಂದು ಉಂಡು ನಿಗಲೆಲ್ಲ ಏರು ಯಥಾರ್ಥ ರೀತಿಯಲ್ಲಿ ತಿಳಿಯೊಂದಿಸಿರು ಬಿಂದು ನೆಂಚ ನೆನಪು ಮಲ್ಪನ ಬಂದಕ್ಕೆ ನೀರು ಎಂಚಿನಲ್ಲ ತಿಳಿಯೊಂದಿಸಿರು ಆಂಡಲ ಬಾಬಾ ಪಂಪರು ಈ ಜ್ಞಾನವನ್ನು ಒಂತೆ ಕೇಂಡಲ ಸಹ ಜ್ಞಾನದ ವಿನಾಶ ಆದ ಪೂಜೆ ಜ್ಞಾನೋಡು ಬತ್ತದು ಪಿದಾರ್ಥ ಹೋಗ್ಬೇರು ಅಂಡ ಒಂತೆ ಕೇಂಡಲ ಸಹ ಸ್ವರ್ಗೋಡು ಪತ ಬರ್ಬೇರು ಏರು ಮಸ್ತ್ ಕೇನ್ವಿರೋ ಧಾರಣೆ ಮಲ್ಪಿರೋ ಅಕಲು ರಾಜಧಾನಿ ಬರ್ಪೇರು ಒಂತೆ ಕೇನ್ ನಕಲ ಪ್ರಜೆಕ್ಲೇಡ್ ಬರ್ಪೇರು ರಾಜಧಾನಿ ಅಂತೂ ರಾಜರಾಣಿ ಇಂಚಿನಕಲು ಮಾತ್ರ ಒಪ್ಪರತ್ತೆ ಅಲ್ಪ ಮಂತ್ರಿ ಪೂಜೆರು ಮುಲ್ಪದ ವಿಕಾರಿ ರಾಜ್ಯರಿಗೆ ಮಂತ್ರಿನ ದೀವನ ಬಾಬಾ ನಿಕಲ ಬುದ್ಧಿನ ಮಸ್ತ್ ವಿಶಾಲ ಮಲ್ಪೇರು ಅಲ್ಪ ಮಂತ್ರಿನ ದೀವನ ಅಂಚಿನ ಅವಶ್ಯಕತೆ ನೆಪ್ಪುಜಿ ಪೆತ್ತ ಪಿಲಿ ಒಟ್ಟಿಗೆ ನೀರು ಬರ್ಕೊಂಡು ಐನರ್ದವರ ಬಾಬಾ ತಿರಿಪೋಯರು ನಿಕಲ ಸಹ ಪರಸ್ಪರ ಉಪ್ಪು ನೀರ ಹಚ್ಚಿ ಕ್ಷೀರ ಖಂಡವಾದ ಪುಲೆ ಕ್ಷೀರ ಬೊಕ್ಕ ಖಂಡ ರಡ್ಡುಲ ಎಡ್ಡೆ ಪದಾರ್ಥವಾದ ಮತ ಭೇದೊಂದಾಲ ದೀವನೋರ್ಸಿ ಮುಲ್ಪಂತು ಮನುಷ್ಯರಿಗೆ ತೊಂಜಿ ಪೆಟ್ಟುಲಡೆ ಮಾತನಾಡು ಇದು ರೌರವ ನರಕವಾದ ನರಕಡು ಮುರುಕೊಂದೊಪ್ಪೇರು ಬಾಬಾ ಬತದು ಪಿದೈದೊಪ್ಪೇರು ಪಿದೈ ಬರಂದು ಕೂಡ ಐಟೆ ತೆಗೆದು ಬಿಡುವರು ಕೆಲವರಂತೂ ಬೇತೆಗಳನ್ನು ಬಿದೆದೆಪ್ಪರೆ ಹೋದು ತಾನೇ ಬಿದರ್ದು ಹೋಗ್ಬೇರು ಸುರುಟು ಮಾಯರೂಪಿ ಮೊಸಳೆ ಮಸ್ತ್ ಜನನು ಪತೊಂದು ವರಾನೆ ನಿಂಗದು ಪಾಂಡು ಆಕಲ ಗುರುತೆ ದಿಕ್ಕುಚು ಕೆಲವೆರ್ನ ಗುರುತುಲುಪ್ಪುನು ಏರು ಕೂಡ ಬರ್ಪಿರು ಕೆಲವರಂತೂ ವರಾನೆ ಸಮಾಪ್ತಿ ಮುಲ್ಪ ಮಾತಲ ಪ್ರತ್ಯಕ್ಷ ರೂಪ ನಡಪನು ನಿಗ್ಲು ಇತಿಹಾಸವನ್ನು ಕೇಂದ್ರಡ ಆಶ್ಚರ್ಯಚಕಿತಾಪರು ಗಾಯನಲ ಉಂಡು ನಿಗ್ಲು ಪ್ರೀತಿ ಅಂಡಲ ಮಲ್ಪಲೆ ಅತ್ತನ ತಿರಸ್ಕಾರ ಅಂಡಲ ಮಲ್ಪಲೆ ಎಂಕ್ಲು ತಮ್ಮ ಧರಣಿನ ಬುಡ್ದು ಪಿದೈಗೆ ಹೋಗುಚ ಬಾಬಂತು ಏಪಲ ಸಹ ತಮ್ಮ ಬಾಯರ್ದು ಈ ರೀತಿ ಎಂಚಿನೆಲ್ಲ ಪಾತಿರುಚಿರು ಏತು ಪ್ರೀತಿರ್ದು ಓದವೇರು ಎದುರುಡು ಗುರಿ ದೇಹ ಉಂಡು ಶ್ರೇಷ್ಠ ಬಾಬಾ ಈ ವಿಷ್ಣುವಿನ ತರಹ ಮಲ್ಪೇರು ಆ ವಿಷ್ಣುವೆ ಕಡೇಟ್ ಬ್ರಹ್ಮ ಆಪೇರು ಸೆಕೆಂಡರಿ ಜೀವನ್ ಮುಕ್ತಿ ದಿಕ್ಕಲು 584 ಜನ್ಮನದೇ ತಂದು ಈ ರೀತಿಯಾಯಿರು ತತತ್ವಂ ನಿಖಲ್ನಲ್ಲ ಸಹ ಭಾವಚಿತ್ರ ಒಂದೇ ತಂದಿರುತ್ತೆ ನಿಖಲು ಬ್ರಹ್ಮನ ಜೋಕುಲು ಬ್ರಾಹ್ಮಣರಾದುಳ್ಳರು ನಿಖಲಿಗಿತ್ತೆ ಕಿರೀಟ ಅಂತಿಜ್ಜಿ ಅವು ಭವಿಷ್ಯದ ದಿಕ್ಕುಲು ಐನರ್ದವರ ನಿಖಲವು ಆ ಚಿತ್ರನು ದೀತೆರು ಬಾಬಾ ಬತ್ತದ ಜೋಕುಲಿನ ಡಬಲ್ ಕಿರೀಟಧಾರಿಯಾದ ಮಲ್ಪೇರು ನಿಖಲ ಸಹ ಅನುಭವ ಮಲ್ಪೇರು ಅವಶ್ಯವಾದ ಎಂಕ್ಲಡ ಸುರುಕು ಪಂಚ ವಿಕರಳಿತ್ತನು ನಾರದನ ತರಹ ಸುರುಸುರುತ್ತ ಭಕ್ತರ್ಲ ನಿಖಲಾದುಳ್ಳರು ಇತ್ತೆ ಬಾಬಾ ಏತು ಶ್ರೇಷ್ಠಾದ ಮಲ್ಪೇರು ವರಾನೆ ಪತಿತೆರನ ಪಾವನಾದ ಮಲ್ಪೇರು ಬಾಬಾ ಇಂಚಿನ ಎಲ್ಲಾದೆ ತುಣಚೇರು ಶಿವಬಾಬಾ ಇಂಚಿನಿಂದ ತುಣಿಯರು ನಿಖಲು ಶಿವನ ಬಾಬನ ಬಂಡಾರುಡು ಪಾಡುವರು ಯಾನಂತೂ ಪಂಡ ಬ್ರಹ್ಮ ಟ್ರಸ್ಟಿ ಆದಿಲ್ಲ ನಿಖಲ್ ನಾವು ಲೇವದೇವಿದ ಲೆಕ್ಕಾಚಾರ ಮಾತಲ ಶಿವ ಬಾಬನೊಟ್ಟಿಗೆ ಯಾನು ಓದುವೆ ಬೊಕ್ಕ ಓದವೆ ಏರಿ ತನ್ನ ಮಾತೆಲ್ಲ ಕೊಡ್ದು ಬಿಡ್ಪೇರು ಆಕಲು ಕೂಡ ನಿಖಲೆಡ್ದು ತೆತ್ತೊನ್ನೇರೆ ಒವ್ವೆ ವಸ್ತುಡು ಮಮತೆ ಪೂಜಿ ಎರಾಂಡಲ ಸೈತು ಬೇರಡ ಸ್ವರ್ಗಸ್ಥಾಯರು ಬಂದ್ಪೇರು ಕುಡಾಕ್ಲೆಗೆ ನರಕದ ಆಹಾರ ಪಾನೀಯ ದಯಾಗಿ ತಿನ್ಪವರು ಅಜ್ಞಾನತೆ ನರಕೊಡುತ್ತೇರು ಐದವರ ಪುನರ್ಜನ್ಮಲ ನರಕೊಡೆ ಆಪುನತ್ತೆ ನಿಖಲಿತ ಅಮರ ಲೋಕಗೂ ಪೋಪರು ಇಂದು ಬಾಜೋಲಿ ಗುಬ್ಬು ಅದುಂಡು ನಿಖಲು ಬ್ರಾಹ್ಮಣ ಶಿಕೆಯಾದುಳ್ಳರು 5 ಒಕ್ಕ ದೇವತಾ ಕ್ಷತ್ರಿಯರಾಪರು ಆಯ್ನರ್ದವರ ಬಾಬಾ ತೆರಿಪೇರು ಜೋಕುಲೆ ಮಸ್ತು ಮಧುರಾಲೆ ಆಂಡಲ ಸುಧಾರಣೆ ಅವನ್ನೆತ್ತಂಡ ಆಕಲ ಅದೃಷ್ಟ ಬಂದು ಪಂಪೇರು ಅಂಚಿನಕ್ಲು ಆಕ್ಲೆಗಾಕ್ಲೆ ನಷ್ಟ ಮಲ್ತುಂಡು ಸುಧಾರಣೆ ಅವನ್ನೆತ್ತಂಡ ಈಶ್ವರನ ಅಂಡಲ ಪುರುಷಾರ್ಥೊಂದಾದ ಮಲ್ಪರು ಬಾಬಾ ತಿರುಪೇರಿಯಾನು ಆತ್ಮದೊಟ್ಟಿಗೆ ಪಾತ್ರವನ್ನುಳ್ಳಿ ಅವಿನಾಶಿ ಆತ್ಮವು ಅವಿನಾಶಿ ಪರಮಾತ್ಮ ಬಾಬಾ ಜ್ಞಾನ ಕೊರಮುಳ್ಳರು
ಆತ್ಮ ಕಿಬಿರ್ದಿಕೆರನ್ನು ಬೇಹತ್ತದ ಬಾಬ ಈ ಜ್ಞಾನವನ್ನು ತೆರಿಪವನುಂಟು ನಿಖಲಿನ ಮನುಷ್ಯರದು ದೇವತೆಯಾದ ಮಲ್ಪೇರು ಮಾರ್ಗವನ್ನು ತೆಜ್ಪವನಿಂಚಿನ ಸುಪ್ರೀಂ ಮಾರ್ಗದರ್ಶಕ ಕುಲ್ತೇರು ಶ್ರೀಮತ ಪನ್ಪುಲು ಪವಿತ್ರಾಲಿ ಏನನ್ನ ನೆನಪು ಮಲ್ಪುಲು ಅಪಗ ನಿಖಲ್ನ ಪಾಪಲು ಭಸ್ಮಾಪುಲು ನಿಖುಲೆ ಸತೋ ಪ್ರಧಾನ ಆದುಲ್ಲಾರು 84 ಜನ್ಮಲ್ಲ ನಿಖುಲೆ ತೆತ್ತೊಂದರು ಬಾಬಾ ಮಕ್ಕಳಿಗೆ ತೆರಿಪವೇರು ನಿಖಲು ಸತೋ ಪ್ರಧಾನದ ಇತ್ತೆ ತಮೋ ಪ್ರಧಾನ ಆದುಲ್ಲಾರು ಇತ್ತೆ ಕೂಡ ಏನನ್ನ ನೆನಪು ಮಲ್ಪುಲೆ ಇದಕ್ಕೆ ಯೋಗಾಗ್ನಿ ಬಂದ ಪನ್ನೋಡಾಪುಲು ಈ ಜ್ಞಾನಲ ಸಹ ನಿಖಲಿಗಿತ್ತೆ ಉಂಡು ಸತ್ಯೋಗೊಟ್ಟು ಏನನ್ನು ಏರ್ಲ ನೆನಪು ಮಲ್ಪಿಸಿರು ಈ ಸಮಯ ಪನ್ಪೆ ಏನನ್ನು ನೆನಪು ಮಾಡ್ತಾರಡ ನಿಖಲ ಪಾಪಲು ಕಲಿವು ಬಕ ಹೂವು ಮಾರ್ಗ ಹೆಚ್ಚಿ ಇಂದು ಶಾಲೆ ಅತ್ತೆ ಇದಕ್ಕೆ ವಿಶ್ವವಿದ್ಯಾಲಯ ಬಂದು ಲೆಪ್ಪಡಾಕೊಂಡು ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಬೇತೇರ್ಲ ತಿರಿಯೊಂದಿಸಿರು ಶಿವಬಾಬಾ ತಿರಿಪವಿರಿ ಲಕ್ಷ್ಮೀನಾರಾಯಣಲ್ಲ ಈ ಜ್ಞಾನ ಪೂಜೆ ಇಂದು ಪ್ರಾಲಬ್ಧತೆ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿದಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಭಾವನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲತ್ತು ನೆನಪು ಪ್ರೀತಿದಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜು ಪ್ರೀತಿದ ರಾಜಧಾನಿಡು ಪೋಡಾಪುಂಡು ಐನದವರ ಒರಿಯಕೊರೆ ಕ್ಷೀರ ಖಂಡವಾದ ಪೋಡಾಪುಂಡು ಏಪಲ ಉಪ್ಪು ನೀರಾದ ಮತಭೇದಡು ಬರಬೆಲ್ಲಿ ನಿಖಲೆ ಸುಧಾರಣೆ ರಡ್ಡು ದೇಹಾಭಿಮಾನನು ಬುರ್ದು ಮಾಸ್ಟರ್ ಪ್ರೀತಿದ ಸಾಗರ ಅವರು ತಮ್ಮ ಚರಣೆಯನ್ನು ದೈವಿಗೂ ಚರಣೆಯಾದ ಮಲ್ತೊಂಡು ಮಸ್ತ್ ಮತ್ತು ಮಧುರಾದ ನಡಪಡಾಪುಂಡು ವರದಾನ ಮನಸ್ಸದ ಸ್ವತಂತ್ರದ ಮುಖಾಂತರ ಸರ್ವ ಆತ್ಮಲಿಗೆ ಶಾಂತಿದ ದಾನ ಕೊರ್ಪುನಂಚಿನ ಮನಸ್ಸುದು ಮಹಾದಾನಿ ಭವ ಬಂಧನೊಡೊಪ್ಪುನ ಮಾತೆಯರು ಶರೀರದ ಬಲೆ ಪರತಂತ್ರ ಒಪ್ಪು ಅಂಡ ಮನಸ್ಸು ಸದಾ ಸ್ವತಂತ್ರ ಆದೊಳ್ಳೆರು ಐನದವರ ತಮ್ಮ ವೃತ್ತಿದ ಮುಖಾಂತರ ಶುದ್ಧ ಸಂಕಲ್ಪದ ಮುಖಾಂತರ ವಿಶ್ವದ ವಾಯುಮಂಡಲವನ್ನು ಬದಲಾವಣೆ ಮಲ್ಪನಂಚಿನ ಸೇವೆನ ಮಲ್ಪೆರೆ ಸಾಧ್ಯ ಇತ್ತೆತ್ತೆ ವಿಶ್ವಗೂ ಮನಸ್ಸದ ಶಾಂತಿದ ಅವಶ್ಯಕತೆ ಉಂಟು ಐನದವರ ಮನಸ್ಸದ ಸ್ವತಂತ್ರ ಆತ್ಮ ಮನಸ್ಸದ ಮುಖಾಂತರ ಶಾಂತಿದ ವೈಬ್ರೇಷನ್ ಪರಡಲು ಸಾಧ್ಯ ಶಾಂತಿದ ಸಾಗರ ಬಾಬನ ನೆನಪುಡು ಪುಣ್ಯದವರ ಸ್ವತವಾದ ಶಾಂತಿದ ಕಿರಣಗಳು ಬರಡನ್ನು ಈ ರೀತಿ ಶಾಂತಿದ ದಾನ ಕೊರ್ಪುನಂಚಿನಕ್ಲೆ ಮನಸ್ಸದ ಮಹಾದಾನಿಲು ಸ್ಲೋಗನ್ ಸ್ನೇಹ ರೂಪದ ಅನುಭವನಂತೂ ಪನ್ಪರು ಈತೆ ಶಕ್ತಿ ರೂಪದ ಅನುಭವ ತೆರಪರು ಅವ್ಯಕ್ತ ಸೂಚನೆ ಈತೆ ಸಂಪನ್ನ ತನ್ನ ಕರ್ಮಾತೀತಾಪನೆಟ್ಟು ತತ್ಪರಲ್ಲ ಪ್ರತಿಯೊಂಜಿ ಬ್ರಾಹ್ಮಣ ಬಾಬನ ಸಮಾನ ಚೈತನ್ಯ ಚಿತ್ರಲಾಗುತ್ತೆ ಲೈಟ್ ಬೊಕ್ಕ ಮೈಟ್ ಹೌಸ್ದ ಕನ್ನೋಟ ಆದುಪ್ಪಡು ಸಂಕಲ್ಪ ಶಕ್ತಿದ ಶಾಂತಿದ ಭಾಷಣ ತಯಾರು ಮಾಡ್ಕೊಂಡು ಬೊಕ್ಕ ಕರ್ಮಾತೀತ ಸ್ಟೇಜಿದ ಮಿತ್ತು ವರದಾನಿ ಮೂರ್ತಿದ ಪಾತ್ರನ ಅಭಿನಯ ಮಾಡ್ಕೊಳ್ಳಿ ಅಪಗ ಸಂಪೂರ್ಣತೆ ಕೈತಲು ಬರ್ಕೊಂಡು 5 ಬೊಕ್ಕ ಸೆಕೆಂಡ್ದಲ ಬೇಗ ಉಲ್ಪ ಕರ್ತವ್ಯ ಮಲ್ಕೊಡಾಕೊಂಡು ಅಲ್ಪ ವೈರ್ಲೆಸ್ ಮೂಲಕ ಡೈರೆಕ್ಷನ್ ಕೊರಳಿ ಸೆಕೆಂಡ್ ಕರ್ಮಾತೀತ ಸ್ಟೇಜಿದ ಆಧಾರದ್ದು ಸಂಕಲ್ಪ ಬೊಕ್ಕ ಒಲ್ಪ ಬೋಡು ಅಲ್ಪ ಆ ಸಂಕಲ್ಪ ಮುಟ್ದು ಬಿಡ್ತು. ಓಂ ಶಾಂತಿ.